ಯವ್ವ ದೇವ್ರೇ ಯವ್ವ ಡಾಕ್ಟರ್ ಬರ್ಚಾನಿ ನನಿದು ಪಿನ್ ರಾಸಿಕೆ ಮಲ್ಲ ಸ್ಯಾನಿಟೈಸರ್ ಬಾ ಈ ಡಾಕ್ಟರ್ ಓಟೆ ಪೋಯಮ್ಮ. ಡಾಕ್ಟರ್ ನಮಸ್ಕಾರ. ನಮಸ್ಕಾರ. ಡಾಕ್ಟರ್ ನಾನು ಕುದ್ದಿ ಹೇಳ್ತೀನಿ. ಉಪ್ಪನೇ ಕುದ್ಯ ಡಾಕ್ಟರ್ ಅಲ್ಲ ವೈದ್ಯರು. ಓಹ್ ಬತ್ತಿರಿ ಡಾಕ್ಟರ್ ನಮಸ್ತೆ. ನಮಸ್ತೆ. ವಿನೋದು ಡಾಕ್ಟ್ರೆ ಪೇಷಂಟ್ ತಗೊಳ್ಳ ರೆಡಿ ಜನ ಅಂದ್ ಡಾಕ್ಟ್ರೆ ರೆಡಿ ಜನ ಪೂರ ಹುಷಾರಾತೀರ ಅವ್ರೇಲೆಪ್ಪು ಪೇಷಂಟ್ ನಂಬರ್ ಒಂಜೆ ಯಾನಿ ಒಂದು ಪೇಷಂಟ್ ನಂಬರ್ ಒಂಜ ಹತ್ತು ಪಂಜ ಜನ ದಾದ ಪಂಡ ಮಾರೆ ಬೆತುಯೇನಾ ಒಂದು ಮಾರಿ ಮೆಲ್ಲ ಮಡಿಪುಗ ದಾದಾತಿ ಜನಕ್ಕೆ ನಮಸ್ಕಾರ ಡಾಕ್ಟ್ರೆ. ನಮಸ್ಕಾರ. ನಾನೇ ಬರ್ತಾರೆ. ಇಂಕೊಂಚ ಎಲ್ಲ ಸಮಸ್ಯೆ ಎತ್ತುಂಡು ಡಾಕ್ಟ್ರೆ. ಸಮಸ್ಯೆ ಎತ್ತುಂಡ ಜ್ಯೋತಿಷ್ಯರ ನಡೆ ಪೋಲಿ ಹಿಡಿದೇ ಬತ್ತೀನಿ. ಅವು ಸಮಸ್ಯೆ ಎತ್ತು ಡಾಕ್ಟ್ರೆ. ಎಂಕೆಲ್ಲ ಜೀವನ ಸಮಸ್ಯೆ ಉಪ್ಪುಂಡು. ಯಾವುದು ಸಮಸ್ಯೆ? ಹೆಂಗ್ ಉಡ್ಚಿನಾಗ ಪಡಿಕೆ ಹೋಗ್ಕೊಂಡು ಡಾಕ್ಟ್ರೆ. ಅಂಚನ ಪಡಿಕೆ ಮೈ ತೋರ್ಚಿಲೆತ್ತ ಇತ್ತೀರ ಸಮಸ್ಯೆ ಒಂದು ನಡಪ್ಲೇ ಬುಲ್ಪಾರ್ದು. ಹಾವು ಡಾಕ್ಟ್ರೆ ಅಂಚನ ಪಡಿಕೆ ಮೈತಿದೆ ಉಡ್ತೀವಿ. ಹೋಲ್ತು ಪುರ ಬರ್ಪನ. ಡಾಕ್ಟ್ರೆ ಆತು ಮಲ್ಲ ಜೀವ ಏತುರ್ಚಿ ఆయన ఇప్పుడు పోతుందా పో ఇక్కడలాగే అత్తే ఇది అంచిన కేసులు మరొకలా ఉడిపినే పిదా నిక్కే వార్త కూడా కడపరా బజా ఇంకేం చెప్తున్నా మళ్ళీ మళ్ళీ కేసు పోడు మళ్ళ కేసు కరోనాದ కేసు ఏపో కరోనాదనా కరోనాದ ಬರ್ಚಪ್ಪ 14 ದಿನ ಕ್ವಾರಂಟೈನ್ ಕುಲ್ಲೋಡಾವು ಕ್ವಾರಂಟೈನ್ ಮಾರೆ ಯಬ್ಬಾ ಇತ್ತ ಪುದಾರ್ಲ ಚೇಂಜ್ ಮಾಡ್ತೀರಾ ಚೇಂಜ್ ಮಾಡ್ದು ಜೇರಿ ಡಾಕ್ಟರ್ ಲಕ್ಲ ಮರ್ಯಾದೆ ಎಪ್ಪಾರ ಮಾರೆ ಇರು వచ్చినాయావు పో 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 కూడా చెప్పేసి నువ్వు లేపు వేల భర్తీ మాత పేషెంట్ నెంబర్ 2 ಡಾಕ್ಟ್ರೇ ನಮಸ್ಕಾರ. ನಮಸ್ಕಾರ. ಚಾ ಪರಿಯರಿ ಡಾಕ್ಟ್ರೇ ತಲ ಜಾಮೀನಿ ಕಂದರ ಚಾಮೀನಿ ಕಂದರ ಅಂದು ಇಚ್ಚಿ ಡಾಕ್ಟರ್ ಇಂಚಿನ ಕೇಳಿ ಹುಲ್ಲೆ ಡಾಕ್ಟ್ರೇ ವಾಡಬ್ಯಾ ಮಿತ್ತು ಕುಲ್ಲಿಯ ವಾ ಗೌಡೆ ಮರಿಂಬಿ ತಾನೇ ಬರ್ತಾರೆ ಡಾಕ್ಟ್ರೇ ನಾ ಅದೊಂದಲ್ಲ ಹೋಗ್ಬೇಕು ಡಾಕ್ಟ್ರೇ ಕೈತಾಳ್ ಬತ್ತನ್ನ ವಾಸನೆ ಇಟ್ಟು ಕುಳ್ರೆ ಹಚ್ಚಿ ಅಂಚನ ದೂರ ಬೋಲ್ ಮಿಂದಿತ್ತ ನೋಡು ಪಕ್ಕ ಇತ್ತದ ಭೂತ ಇಲ್ಲ ಅಂಜನೆ ಕುಮ್ಮೆಂಡ ನಾದು ನತೆ ಯಾನ ಮೀನು ಬನ್ನ ಹತ್ತು ಡಾಕ್ಟ್ರೇ ಬೋಕ ಬಾಯಿ ವಾ ಬೈತೆ ಬಾಯ ಮಲ್ಲ ಮೀನು ಮಾರ ಶುರು ಮಾಡ್ತಾರಾ ಬಾಯಿ ಹತ್ತು ಬನ್ನಿ ಡಾಕ್ಟ್ರೇ ಬೋಕ ಒಂದು ಬಾಯಿ ಓ ಇತ್ತ ಈ ಬಾಯಿ ಬನ್ನ ಅಂದ ಇತ್ತ ಈ ಬಾಯಿ ಅಂದ್ ದಿನಕ್ಕೆ 2 ಸಾರಿ ಕೂಲ್ ಕೊಡು ಪಕ್ಕ ಲವಂಗ ಪಕ್ಕ ಏಲಕ್ಕಿ ಬಾಯಿ ಪಾಡೊಂದು ಪೊಡು ಅವು ಒಡ್ಡೆ ಹಾಕೊಂಡವು ಅಂದೆ ಅವೇನ್ ಸುರು ಕೀರ್ ಮಲ್ಪಾರೆ ಡಾಕ್ಟ್ರೇ ಇವ್ರನ್ನ ಬಾಯಿದಲ್ಲ ನಾತನು ಪೋಪೆ ಅಂದ್ ಮಕ್ಳಿಗೆ ಮರ್ದು ಮಲ್ಪೇರ್ ತೀರ್ದಿಜ್ಜಿ ಬೇತಕ್ಲೆ ಮರ್ದು ಮಲ್ಪೇರ್ ಬಿದ್ದ ಒಂಜು ನಿಮಿಷ ಈರಿಡೆ ಬೈದಿಂದೆ ಸತ್ಯವ ನೋಡಿರು ಈರಿಡೆ ಬೈದಿಂದೆ ಸತ್ಯವ ನೋಡು ಇಡೆ ಬಲಗೆ ಈ ಕಾಂಪೌಂಡರ್ ನಿನ್ನ ಬೇಲೆ ನೀದುಲ್ಲ ಅಧಿಕಾರ ಪ್ರಸಂಗ ಬಾತೇರಿ ಉಂಟದ ಲ್ಯಾಪ್ಟಾಪ್ ಮುಂದೆ ಗೊತ್ತಂಡದ ಭಾರಿ ಅಧಿಕಾರ ಪ್ರಸಂಗ ಬಾತೇರಿ ಅಭ್ಯಾಸ ನಮೆ ಓ ಬೆಳಗ್ಗೆ ಅದೇ ಡಾಕ್ಟರ್ ಫೋನ್ ತೆಪ್ಪಿಯ హలో కామిని పచ్చేరును కామినియా డాక్టర్ లేరు డాక్టర్ ఏరా కామిని వండదు ఫోన్ అందా హలో డాక్టర్ పొన్నను వాయిస్కి ఏంటనే మీరు మనే అప్పుడు నన్ను ఎదురు బతుండే ఎంచనా అందు డాక్టరే పాతిర్లే హలో
ಡಾಕ್ಟರ್ ಒಂಜಿ ಸಮಸ್ಯೆ ಉಂಡು. ಪಲ್ಲೆ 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 ಎಂಕ್ಲೆಗ್ ಮದಿಮೆದ 4 ವರ್ಷ ಉಂಡು. ನಲ್ಲ ಜೋಕುಲಿಜ್ಜಿ. ಜೋಕುಲಿಜ್ಜ ಯಾನು ಇಲ್ಲತ್ತ ಆತ ಮರ್ದು ಕೊರ್ರೆ ಯಾನು ಇಲ್ಲತ್ತ ಬನ್ನಿ ದಾದ ಮರ್ದು ಡಾಕ್ಟರ್. ಜೋಕುಲ್ ಜೋಕುಲ್ ಆಪಿನೆಕ್ ಅವೇ ದಾದ ಮರ್ದುಂಡು. ಐಕ್ ದಾದ ಮರ್ದು ಬಂಡ ರಾತ್ರಿ 1 ಗಂಟೆ పోదు ಕೊತ್ತಂಬರಿ ಸೊಪ್ಪು ಕನ್ನಡು. ಕೊತ್ತಂಬರಿ ಸೊಪ್ಪು ಕಂತಿನ ಜೋಕುಲೆ ಆಪುಂಡಿ. ದಾನೆ ಒಂದೆ 3 ತಿಂಗಳು ಒಂಜಿ ಬಾಲೆ ಹಾಪುಂಡು 7 ತಿಂಗಳು ಒಂಜಿ ಬಾಲೆ ಹಾಪುಂಡು ಒಟ್ಟಿಗೆ ರಡ್ಡ್ ಬಾಲೆ ಹಾಪುಂಡು. ఇంక దాని కేసు మళ్ళీ మళ్ళీ కేసు పోదు ನಿತ್ಯ ಮಾಡ್ಕೊಂಡು ಕಡಪುರ ಪೂಜಾ ಈ ಸೈಲೆಂಟ್ ಕೊನ್ನ ಇಲ್ಲ ಅಣ್ಣ ಬಸ್ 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 ಅಂದೆ ಅಂದೆ ನಾವು ಕೂಡ ಫುಲ್